ಹಲೋ ವೀಕ್ಷಕರೇ, ಮಾತೆರೆಗ್ಲ ದಿವ್ಯಾ ಓಮ್ ಕುಕಿಂಗ್ ಚಾನಲ್ಗೆ ಆತ್ಮೀಯವಾದ ಸ್ವಾಗತ. ಇತ್ತೆ ಆನೊಂಜಿ ಬಾಯಿ ಉಣ್ಣುಗೊಂಜಿ ಓಮ್ ರೆಮಿಡೀಸ್ ಅಂತ ಪನೊಂದುಲ್ಲೆ. ಬಾಯಿಡ್ ಗುಳ್ಳೆ ಬೋರುಂಡು ಅಂಚಿಂದಕುಲು ಒಂಜಿ ಇಲ್ಲದನೆ ಮನೆ ಮದ್ದು ಪಂಡ ನಮ್ಮ ಕೈತಳ್ಳಿ ತಿಕ್ಕು ನಂಚಿನ ಒಂಜಿ ತಪ್ಪುದ ದೆಟ್ ಬಾಯಿ ಉಣ್ಣುನ್ ಕಮ್ಮಿ ಮನ್ಪೊಲಿ. ಇಂದು ಕೊಟ್ಟೆ ಮುಳ್ಳುದ ತಪ್ಪು ಇಂದು ಓಲ್ನ ತಿಕ್ಕೊಂಡು ಒಂದು ಮುಳ್ಳುದ ದೈಂದು ದೆತ ವೀಡಿಯೋನು ನಾನು ಅಪ್ಲೋಡ್ ಮನ್ಪುವೆ ಎನ್ನ ಚಾನಲ್ಡ್. ದೆತ ದೈತ ವೀಡಿಯೋನು ಎನ್ನ ಚಾನಲ್ಡ್ ಅಪ್ಲೋಡ್ ಮನ್ಪುವೆ. ದೇನು ಒಂಜಿ ಈತ್ ತಪ್ಪುನು ಖಾಲಿ ತಿಂದುಂಡಲ ಆಪುಂಡು ನೆನ್ ಲಾಯ್ಕಡ್ ದೆಕ್ಕದು ಒಂಜಿ ಈತ್ ತಪ್ಪುನು ಅಗ್ಗೋಡು ಇಜಿನ ಒಂಜಿ ಪುಂಡಿದಾತ್ ಈತ್ ತಪ್ಪುನು ಸರಿ ಗುದುದು ಒಂಚೂರು ಜೀರಿಗೆ ಪಾರ್ದು ಕಷಾಯ ಮಂತ್ ಪರೋಡು. ದೇನು ಒಂಜಿ ಮೂಜಿ ದಿನ ಪರೋಡು ಪರಂಡ ಬಾಯಿ ಉಣ್ಣು ಕಮ್ಮಿ ಆಪುಂಡು. ತುಯರತೆ ವೀಕ್ಷಕರೇ, ಎನ್ನ ಚಾನಲ್ ಇಷ್ಟ ಆಂಡ ಒಂಜಿ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.